ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಒಂಜಿ ಸಿಂಪಲ್ ಆದ ಹೆಲ್ದಿ ಡ್ರಿಂಕ್ ಮಲ್ತೊಂದುಲ್ಲ, ಅವೇ ಬಾದಾಮ್ ಮಿಲ್ಕ್ ಎಂಚ ಮಲ್ಪನೆ ತೂಕ ಐಕೆ ಬೋಡೈನ ಐಟಮ್ಸ್ ಕಾಲೆ ಮೂಜಿಯಾವು ಪೇರು ಸಕ್ಕರೆ ಬೊಕ್ಕ ಬಾದಾಮ್ ದ ಪೊಡಿ ಬಲೆ ಬಾದಾಮ್ ಮಿಲ್ಕ್ ಎಂಚ ಮಲ್ಪನೆ ತೂಕ. ಫಸ್ಟ್ ಗ್ಯಾಸ್ ಸ್ಟವ್ ಆನ್ ಮಾಡ್ತದ ಒಂಜಿ ಪಾತ್ರ ದೀಕ ನನ ರಡ್ಡರೆ ಗ್ಲಾಸ್ ತಾದು ಪೇರು ನೆಕ್ಕಿ ಪಾಡ್ಗ ಬದಾಮ್ ಮಿಲ್ಕ್ ಮಲ್ಪೆರೆ ಬೋಡಾದು ನಮ್ಮ ಮುಲ್ಪ MTR ದಗಲ್ನ ಬದಾಮ್ ಡ್ರಿಂಕ್ ಮಿಕ್ಸ್ ಪನ್ಪನ ಒಂಜಿ ಪ್ಯಾಕ್ ಗೆ ತೊಂದ ಮೆಕ್ಕಲ್ನ ಬದಾಮ್ ಪೌಡರ್ ಬಾರಿ ಎಡ್ಡೆ ಬರ್ಪುಂಡು. ಒಂದು 200 ಗ್ರಾಮ್ ತ ಒಂಜಿ ಪ್ಯಾಕ್ ನೆಕ್ MRP 120 ರೂಪೀಸ್ ಉಂಡು. ಓಪನ್ ಮಲ್ಪುಗ ಸಿಲ್ವರ್ ಪೌಚ್ ತುಲಿ ಬಾರಿ ಎಡ್ಡೆ ಪ್ಯಾಕಿಂಗ್ ಪೌಡರ್ ಲಂಚಿನೆ ಆತೆ ಕ್ವಾಲಿಟಿ ಉಂಡು ಮೆಕ್ಕಲ್ನ. ಓಪನ್ ಮಲ್ಪುಗ ಪೇರು ಚೂರು ಬೆಚ್ಚ ಒಂದು ಬನ್ನಗ ನೆಕ್ ನಮ್ಮ 3 ಸ್ಪೂನ್ ದಾದ ಸಕ್ಕರೆ ಪಾಡುಡು. ಬದಾಮ್ ಪೌಡರ್ಡೆ ಚೂರು ಸ್ವೀಟ್ ಉಪ್ಪುನು ಅಂಚನೆ ತರ ಶುಗರ್ ಚೂರು ಕಮ್ಮಿ ಪಾಡ್ನನೆ ಎಡ್ಡೆ ನೆಕ್ ಪೇರು ನಾನ ಕೊದಿಯಡಿ ಪೇರು ಕೊದಿಯೊಂದು ಬನ್ನಗ 4 ಸ್ಪೂನ್ ಬದಾಮ್ ಪೌಡರ್ ಪಾಡ್ಗ ಇಂದು ನಾನಂಜಿ ಟೈಪ್ ಇಡ್ಲ ಮಲ್ಪೇರೆ ಹಾಪುಂಡು. ಈ ಪೌಡರ್ ನ ಡೈರೆಕ್ಟ್ ಗ್ಲಾಸ್ ಗೆ ಪಾಡ್ದು ಐತಮಿತ್ ಈ ಕೊದಿಯುನ ಪೇರು ಪಾಡ್ದು ಮಿಕ್ಸ್ ಮಂತನ್ ಲಾಪುಂಡು. ನಮ್ಮ ಮುಲ್ಪ ಡೈರೆಕ್ಟ್ ಪೌಡರ್ ನ ಪೇರಿಗೆ ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲ. ಚೂರು ಕೊದಿಯಡು ನಾನ రెడీ అండి. గ్యాస్ ఆఫ్ మల్పుగా నన ఉంది గ్లాస్ ಗೆ ಮೈಪುಗ ನೆತ್ತಮಿತ್ತು ಚೂರು ನಾನ ಬಾದಾಮ್ ಪೌಡರ್ ಪಾಡುಡು ಐತ ಟೇಸ್ಟೇ ಬೇತೆ ತಿಕೊಂಡು ಬಾದಾಮ್ ಮಿಲ್ಕ್ ರೆಡಿ. ಫ್ರೆಂಡ್ಸ್, ಬಾದಾಮ್ ಮಿಲ್ಕ್ ಎಂಚ ಮಲ್ಪನೆ ತೂಯ ನಾನಾ ಅವು ಮಾಲ್ತನವು ಎಂಚಾದನ್ ತೋಡತ್ತೆ ಟೇಸ್ಟ್ ಮಾಲ್ತೋಗ. ವಾವ್, ಮಸ್ತ್ ಟೇಸ್ಟ್ ಆದಂದ್ರಿ. ನಿಖಲ್ಲ ಇಲ್ಲಲ್ಲ ಗೆಸ್ಟ್ ಬನ್ನಗ ಇಂಚಿನ ಸಿಂಪಲ್ ಆದ ಒಂಜಿ ಡ್ರಿಂಕ್ ಮಾಲ್ತಕೋರಿ ಅಂದಾಕ್ಲಿ ಬಾರಿ ಖುಷಿಯಾವು. ನೆಕ್ಸ್ಟ್ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಆದ ಈಗ ಆಡೆ ಮುಟ್ಟ ಮಾತ್ರೆಗ್ಲ ಬಾಯ್.